guys, welcome to the channel. Ini Thursday, ini bolpuke vlog start mantondole. Chamata fardan anjete ಶಾಲೆಗೆ ಬಿದಾಡ್ದ ಬಾಲೆಲ್ಲ ತೊಂದು ಬಿದಾಡ್ದೆ ಬಾಲೆಲ್ಲ ರೆಡಿ ಆದುಲ್ಲೆ ಬಾಯ್ ಒಲ್ಲೆ ಅಂಚೆ ಬೊಲ್ಪಿಗೆ ಬ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲೇನಿ ಬಾಲೆನ್ ಕುಡ್ದು ಬರ್ತದು ಕೋರಿನ ಬೇಲೆ ಮನ್ಕೊಡು ಕುಂಟುಪುರ ಅರ್ಧ ಕಡೆ ಆತಂಡು ಕಡೆ ಕುಂಟುಪುರ ಅರ್ಧದು ಒಂತೆ ಇತ್ತನೆಲ್ಲ ಅಂಚೆ ಬೇಗ ಅರ್ಧದೆ ಬಿದಾಡ್ನೆ ಇನಿ ಮುಗಾಲೆಜ್ಜಿ ದೊಮ್ಮುಂಡೊಂತೆ ತೂಡು ಬರ್ಸ ಬರ್ಕೊಂಡು ಅಂದು ಕೋಡೆ ರೆಡಿ ದಿನ ಬರ್ಸ ಬರೋಂತುಡು ಒಕ್ಕನ ನನ್ನ ಅಡಿಗೆದ ಬೇಲೆ ಪುರ ಆವಡಾತೆ ಬತ್ತದ ಮನ್ಪುಗ ಅಂಚೆ ಫಸ್ಟ್ ಹೊರಮೆ ಬುಡ್ದು ವರ್ಕ್ ಶಾಲೆಗೆ ಬಾಲೆ ನಂಗೆ ಅಡಿಗೆ ಬುಡ್ದು ಬತ್ತದಾಂಡು ಗಂಟೆ 10 ಕಾಲಾಂಡು ಇನಿ ಒಂತೆ ಬುಕ್ಕಲ್ಲ ಲೇಟ್ ಆಂಡು ಬಂದಾಗ ನಾನು ಅಡಿಗೆದ ಬೇಲೆ ಆವಡು ಈ ಅಂಕ್ಲ ಚಾನಲ್ ನಿಕ್ಲು ಒಂದು ಫಸ್ಟ್ ಟೈಮ್ ತೋಂದುಲ್ಲಾರ್ದಾಂಡ ಪ್ಲೀಸ್ ಒಂಜಿ ಸಬ್ಸ್ಕ್ರೈಬ್ ಅಂತಲ್ಲ ಅಂಚನೆ ನಿತ್ತ ಬ್ಲಾಗ್ ನಿಕ್ಲೆ ಇಷ್ಟ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಇನಿ ಕಜಿಪ್ಪುಗು ಆಟಿ ಅತ್ತೆ ಅಂಚ ಉಪ್ಪಡ ಚಿಲು ಮನ್ಪುಗ ಅಂದು ಉಪ್ಪಡ ಚಿಲು ಉಂಡು ಈ ವರ್ಷಲ ಪಾಡ್ದಂಡೆ ಕರ್ನ ವರ್ಷ ಪಾಡ್ನೆ ಟೊಂತೆವರಿನ ಉಂಡು ಅಂಚ ಉಪ್ಪಡ ಚಿಲ್ಲ ಕಡ್ಲೆ ಎಲ್ಲ ಪಾಡ್ದು ಸುಕ್ಕ ಮನ್ಪುಗ ಅಂದು ಕಡ್ಲೆ ಕಡೆ ನೀಟ್ ಪಾಡ್ದಿತ್ತೆ ಪೋಣಾಗಣೆ ಶಾಲೆಗೆ ಪೋಣಾಗಣೆ ನೀಟ್ ಪಾಡ್ದಿದ್ದು ಗೊತ್ತೆ ಇನಿ ಬಲ್ಪದ ಶಾಲೆಗೆ ಪುಣ್ಣಿ ಬಂತ್ರೆ ಕೋಡೆದ ಬೆಂಡೆಕಾಯಿದ ಅಂತ ಪುಳಿ ಮುಂಚಿದ ಖಾರ ಅಂತಿತ್ತೆ ಅಂಚ ಅವು ಒಂತೆ ಉಂಡು ಕಜಿ ಪೊಂತೆ ಉಂಡು ಬೆಂಡೆಕಾಯಿದಾನೆ ಪುಂಡಿಲ ಚೂರುವರಿ ಉಂಡು ಗಸಿಲ ಒಂತೆ ಉಂಡು ಅಂಚ ಆಡೆಗೆ ಸುಕ್ಕ ಮಾಡ್ಕೋಗ ಮಧ್ಯಾಹ್ನ ಗವ್ವೆ ಹಾಕೊಂಡು ಸುಕ್ಕ ದೊಡ್ಡ ಉಗ ಗಂಜಿ ಎದೀತಾನೆ ಅಂಚೆ ಅದು ಉಪ್ಪು ಅನ್ಪೂಜೆಗೆ ಗಂಜಿ ಸುಕ್ಕ ದೊಡ್ಡ ಗಂಟೆ ಹಾಕೊಂಡಂದ್ರೆ ಹಿಂಗೆಲ್ಲ ಉಪ್ಪಡ ಚಿಲ್ಲ ಲಾಸ್ಟ್ ಕರ್ನ ವರ್ಷದ ಉಪ್ಪಡ ಚಿಲ್ಲವು ಆಯ್ತು ಒಂತೆ ಉಂಡು ಇತ್ತನೆ ನೀಡು ಪಾಡ್ದು ಬಿಡೋಡು ಅಡೆಗೆ ಆಯ್ತು ಉಪ್ಪು ಕುಡಿಯರೆ ಅಂದೆ ಒಂತೆ ಹಾಪುಣೆ ಅಂಚೆ ಪೂರ ಪಾಡ್ಗ ಅಂದು 2 ಸಲ ಕಾಪುಣು ಆಯ್ತು ಉಪ್ಪು ಮಾತ್ರ ಪೋಡು ಜನ ಮಸ್ತ್ ಉಪ್ಪುಂದು ಹಾಪುಂಡು ಕಜಿಪ್ಪು ಅಂಚೆ ಒಂತೆ ಎಡ್ತು ನೀರು ಪಾಡ್ದಿದ್ದು ಬೊಕ್ಕ ಸಣ್ಣ ಕಟ್ಟು ಅನ್ಪೋಡು ಈತ ತಿಕ್ಕಂಡು ಒಂದು ಎಡ್ಡೆ ಪಚ್ಚಿಲ್ಲ ತುಳುವೆ ಬೆಲ ಕೈದ ಪಾಡು ನಾವು ಗಟ್ಟಿ ಗಟ್ಟಿ ಪಚ್ಚಿಲ್ದ ಕರ್ನ ವರ್ಷದ ಮುಗಿಂಡು ಈತ ಇತ್ತನೆ ಇನಿ ಕ್ಲಾಸ್ ಸ್ಟಾಂಡು ನೆನ್ನೆ ನೀರು ಪಾಡ್ದಿಯೇ ಒಂತೆ ಕೊಡ್ತಾಯಿದ್ದ ಉಪ್ಪು ಪೂರ ಬುಡಾಟ ಅಂದರೆ 3 ಸಣ್ಣ ಕಟ್ ಮಂತಿದೆ ನೀರು ಪಾಡ್ದಿದ್ದು ಬಿಡ್ತೆ ಇಡೀ ಉದ್ದಲ್ಲ ಇದು ಬಿಡ್ಪೇ ರಂಜನೆ ನಾನು ಸಣ್ಣ ಕಟ್ ಮಂತ್ ಪಾಡ್ದೆ ಕಡ್ಲೆ ಎಲ್ಲ ಬೇಯ್ಪದ ರೆಡಿ ಮಂತಿ ಅಂಚನೆ ಮಸಾಲೆ ಎಲ್ಲ ಪುಳಿ ಮುಂಚಿದಲ್ಲೇ ಕರೆಪ್ಪು ಕಡೆದು ಐಕೆ ಬೊಕ್ಕ ತಾರಾಯಿ ಪಾಡ್ನೆ ಅಂದೆ ಅಪ್ಪ ಸುಕ್ಕ ಹಾಪುನು ಉಪ್ಪಡ ಚೀಲಿನ ಕೆಲವೇರಿಂಚೆ ಗಸಿಲ ಮನ್ಪುಯರೆ ಎಂಕ್ಲ ಹೆಚ್ಚ ಸುಕ್ಕನೆ ಮನ್ಪುಣೆ ಗಸಿ ಮಂತ ತಿನ್ಪುಣೆಲ್ಲ ಇಜ್ಜೆರೆ ಐಕೆ ಕಡಲೆ ಪಾಡ್ದು ಮತ್ತು ಹೆಚ್ಚು ಅಂಚನೆ ಸುಕ್ಕ ಮಣ್ಣೆ ಕೆಲವು ಸಲ ಖಾಲಿ ಮಸಾಲೆ ಮುಂಚಿದ ಪೊಡಿ ಚಿಕನ್ ಮಸಾಲೆ ಪಾಡ್ದು ಮನ್ಪು ಅವಳು ಎಡ್ಡೆ ಹಾಪುಣು ಟೇಸ್ಟ್ ಮಧ್ಯಾಹ್ನಗೆ ಬೆಚ್ಚ ಹೆಚ್ಚ ಗಂಜಿ ಮನಸ್ಸಿಗೆ ಮಾತ್ರ ಒಂದು ಎಡ್ಡೆ ಹಾಪುಣು ಸುಕ್ಕ ಮಧ್ಯಾಹ್ನನಾಗ ಭಾರಿ ಜೋರು ಬರ್ಸ ಕತ್ತಲನೆ ಆದಿತ್ತು ನಾತು ಜೋರು ಗಾಳಿ ಬರ್ಸ ಬತ್ತನವರ 1 ವೀಕ್ ದುಂಬಿ ಆನೊಂಜಿ ಶಾರ್ಟ್ ಅಪ್ಲೋಡ್ ಮಲ್ತಿತ್ತೆ ಯಕ್ಷಗಾನದ ಐಕು ಮಸ್ತ್ ರೆಸ್ಪಾನ್ಸೇ ಬೈದಂಡೆ ವ್ಯೂಸ್ಲ ಬೈದಂಡೆ ಅಂಚನೆ ಸಬ್ಸ್ಕ್ರೈಬರ್ಲ ಮಸ್ತ್ ಜನ ಆತೇರೆ ಸಪೋರ್ಟ್ ಬಂತದ ಸಬ್ಸ್ಕ್ರೈಬ್ ಅಂತನಕ್ಲೆ ಮಾತ್ರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಪನ್ಪೇನೆ ಅಂಚನೆ ಸಪೋರ್ಟ್ ಬಂತು ಒಂದಿಪ್ಪುಲೆ ಬಾಲೆಲ್ಲ ಗುಂಬರ್ರೆ ಎಂತಾಡ್ನೆ 3 ಗಂಟೆ ಅವನು ಬರ್ತದೆ ಜೋರು ಬಸ್ಸಲ್ಲ ಶುರು ಆದ್ರೆ ಅಂಚೆ ಬಸ್ ಉಂಟ್ರೆನತ್ತೆ ಪೋಡಾತೆ ರೈನ್ ಕೋಟ್ಲ ಹೊತ್ತೊಂದೆ ಹೋಗ್ನಾಗೆ ಅಂಚೆ ಒಂದು ಪಾರ್ಸಲ್ ಬರ್ತದೆ ಬಾಲೆಗೆ 2 ಪಾರ್ಸಲ್ ಬೈತದೆ ಅಂಚೆ ತೂಕ ಬೇಂಡ ಅದು ಅಂದದೆ ಕರೆಂಟ್ ಪೋಂಡು ಅಂಚೆ ಒಂತೆ ಬ್ರೈಟ್ನೆಸ್ ಒಂತೆ ಕಮ್ಮಿ ಉಂಡು ಒಂದು ಚಾರ್ಜರ್ ಲೈಟ್ದ ಬಾಲೆಗೆ ಶೂ ಬೈದಂಡೆ ಒಂದು ಎಲ್ಲ ಮೆತ್ತಿ ಆರ್ಡರ್ ಮಾಡ್ತಂಡೆ ಆನ್ಲೈನ್ಡೆ ಅಂಚೆ ಅಲೆಂಕ್ಲನೆ ಮುಟ್ಟೆ ಡ್ರೆಸ್ ಕೊಡ್ದಿತ್ತಾರೆ ಅಂಚೆ ವೀಡಿಯೋಗೆ ಕಡೆ ಬರ್ತಂಡೆ ಅಂಚೆ ಮುರಾಯಿ ಮುಂಚೆ ಬಾಲೆಗೆ ಏನೋ ಏಪ ಬರ್ಕೊಂಡು ಇದು ಇನ್ನಿತ 300 ಖುಷಿ ಆವು ಶೋಪ್ ಉಂಡು ಕ್ವಾಲಿಟಿ ಅಂಚೆ ಒಂದು ಟಾಪ್ಲ ಲಾಂಗ್ ಟಾಪ್ ಬರ್ತನ ಕರೆಂಟ್ ಜಲ್ದಿ ಆತ ಬ್ರೈಟ್ ಆಗಿ ತೋಜೊಂದಿಚ್ಚಿ ಡಿಮ್ಮು ತೋಜೊಂದುಂಡು ಕಲರ್ ಶೋಕ್ ಉಂಡು ಲಾಂಗ್ ಉಂಡು ಮಸ್ತ್ ಲಾಂಗ್ ಉಂಡು ತಿರ್ತು ಬಿಟ್ಟ ಬರ್ತನ ಅಂಚಿನ ಒಂದೊಂಜಿ ಲೈಟ್ ಮುರಾಯಿಡುಕ್ಕ ತೂಪ ಹೊಡೆದಿತ್ತೆ ಅವು ಮರತ್ತೆ ಪೋಂದ್ರು ಅಂಚೆ ಇತ್ತೆ ಪಕ್ಕ ಡ್ರೆಸ್ ತೂಪಣ ನೆನಪಾಂಡೆ ಆನ್ಲೈನ್ ತೆತ್ತನೆ
ಒಂದು ಚಾರ್ಜಿಗೆ ದಿಯಲ್ಲ ಹಾಕೊಂಡು ಅಂಚನೆ ಸೋಲಾರ್ ಎಲ್ಲ ಚಾರ್ಜ್ ಮಾಡ್ಕೊಂಡು ಅಂಚನೆ ನೆಡ್ದೆ ಮೊಬೈಲಿಗೆ ಚಾರ್ಜ್ ದಿಯಲ್ಲ ಹಾಕೊಂಡು ನೆಟ್ಟಲ ಇದು ಮಲ್ಲೆಡು ಉಂಟು ಎತ್ತು 500 ದುಲಾಯಿ ಎತ್ತೊಂದು ಸರಿಯಾದ ನೆನಪಿದ್ದಿ 500 ದುಲಾಯಿ ಆ್ಯಂಡ್ 4 ಬರ್ಕೊಂಡು ಇಂಚ 4 ಲೈಟ್ದೊಂದು ಎಟ್ಟು ಬೇತೆ ಬೇತೆ ಕಲ್ಲರ್ ಉಣ್ಣೆಟ್ಟು ಒಂದೊಂದು ವೈಟ್ ಹಿಡಿಪುಣ ತೂಪ ಬೇನೆ ಸರಿ ಬಂತು ನಿಕ್ಲಿಗೆ ಒಂದೊಂದು ಗೊಲ್ದು ಕಲ್ಲರ್ಡ್ ಒಂದು ಯೆಲ್ಲೋ ಕಲ್ಲರ್ಡ್ ಅಂಚನೆ ಒಂದು ರೆಡ್ ಇಂಚ ಮಿಕ್ಸ್ ಕಲರ್ ಉಣ್ಣೆಟ್ಟು ಕೊಂಚ ಲೈಟಿಂಗ್ ಮಸ್ತ್ ಶೋಕ್ ಉಂಡು ಅಂಚನೆ ಏತ್ ಚಾರ್ಜ್ ಉಂಡುಲ್ಲ ಗೊತ್ತಾಗುಂಡು ಏತ್ % ಉಂಡು ಬಂದದು ಮಸ್ತ್ ಶೋಕ್ ಉಂಡು ಲೈಟ್ಲ ಕ್ವಾಲಿಟಿ ಎಡ್ಡೆ ಉಂಡು ನಾಂಡ್ ಅಂಚ ಕರೆಂಟ್ ಪೂರ ಪೋಣಾಗಿತ್ತೆ ಓಡಾಪಣತೆ ಬರ್ಸದ ಟೈಮ್ ಆದ ಚಾರ್ಜರ್ ಲೈಟ್ ಉಂಡು ಒಂದು ಬಲ್ಬ್ ಮಾತ್ರ ಚಾರ್ಜರ್ ತಾನೆ ಅಂಡ್ ಅವು ಕೆಲವು ಸಲ ವರ್ಕ್ ಆಪುಜಿ ಅಂಚ ಈ ಲೈಟ್ ಇತ್ತಿನೆಡ್ಡೆ ಯೂಸ್ ಆಪುಂಡತ ಅಂದ್ ಪ್ರೈಸ್ ಲಾವಲಿಂದ ಅಂಡ್ 500 ರೂಪಾಯಿ ಉಳ್ಳಾಯಿ ಬೊಕ್ಕ ಇಂಚ ನಮಕ್ ಗೋಡೆ ಇಂಚ ಹ್ಯಾಂಗ್ ಮನ್ಪೆಲ್ಲ ಹಾಕೊಂಡು ಐಟೇಮಿ ಉಂಡು ಆಣಿಗೆ ಪಾಡ್ನಂಚಿನ ಇದು ಮಲ್ಲೆಡು ಬರ್ಕೊಂಡು ನೆತ್ತ ಲಿಂಕ್ ಬೋರ್ಡ್ ಡಿಸ್ಕ್ರಿಪ್ಷನ್ ಪಾಡ್ದಿಪ್ಪ ಚೆಕ್ ಮಾಡ್ಕೊಳ್ಳಿ ತುಲೆ ಚಪ್ಪಲ್ ತುಲೆ ಶೋಕುಂಡ ಅವು ಪಾಡೆ ಬುಕ್ಕ ಕಟ್ಟಂಬ ಐತೆ ತೂಲೆ ಪಾಡದೆ ಪಾಡ್ದೆ ತೂಲೆ ಹೊರ ತೂಲೆ ಪಾಡ್ದೆ ಎಲ್ಲ ಶುಕ್ರವಾರ ಅಂಚ ಪೂ ಕಟ್ಟದೀಕ ಅಂದು ಕೇಪ್ಲ ಪೂಲ ತಿಕ್ಕಣಂತೆ ಅಂಚನೆ ತುಳಸಿಲಂತೆ ಕೊಯ್ತೆ ಮಾಲೆ ಅಂತ ದೀಕ ದೇವರಿಗೆ ಎಲ್ಲೆಗೊಂದು ಜಿಯೋ ಸ್ಟಾರ್ ಒಂಜಿ ವೆಬ್ ಸೀರೀಸ್ ಇತ್ತಂಡೆ ಪ್ರೀತಮ್ ಅಂಡ್ ಪೆಡ್ರೋ ಒಂದು ಮಸ್ತ್ ಶೋಕ್ ಇತ್ತಂಡೆ ಒಂದು ಸೈಬರ್ ಕ್ರೈಮ್ ರಿಲೇಟೆಡ್ ಏರಾಂಡ ತೂದಿ ಜರ್ನಾಂಡ ಜಿಯೋ ಸ್ಟಾರ್ ಉಂಡು ಕನ್ನಡಡ್ಲ ಉಂಡು ತೂವಲ್ನೆ ಮಿಸ್ ಮನ್ಪೋರ್ಚಿ ಮಸ್ತ್ ಲಾಯ್ಕ ಆಯ್ನಂಚಿನ ವೆಬ್ ಸೀರೀಸ್ ಉಂದು ಏನು ಮೂಳು ಪತ್ರಟೇಗಿಂದು ಮಾತ್ರ ಇರೆ ಕೊಯ್ಯಿ ಒಂದಿತ್ತೆ ನೆತ್ತ ಏನು ರೆಸಿಪಿನ ಏನು ಅಪ್ಲೋಡ್ ಮಾಡ್ತದೆ ತೂದಿ ಜರ್ನಾಂಡ ತೂವಲ್ನೆ ಡಿಫ್ರೆಂಟ್ ಆದ ಮಂತೊಂದುಲ್ಲೆ ಪಂಡ ತವಾ ಫ್ರೈ ಮನ್ಪುಣೆ ಅಂಚನೆ ನೆನೆ ಇರಟ್ಟು ಪೂಜಿದು ಮನ್ಪುಣ ರೀತಿ ಏನು ಮನ್ಪುಣೆ ಪತ್ರಡಿಯೇನಿ ಈ ರೆಸಿಪಿ ತೂದಿ ಜರ್ನಾಂಡ ನಿಕ್ಲು ತೂವಲ್ನೆ ಇಟ್ಟು ಇರೇನು ಮೂರ್ದು ನಮ್ಮ ಅಂಚೆ ಬಂದಾಡು ಮಿಕ್ಸ್ ಅಂತ ಮನ್ಪುಣ ಪತ್ರಡಿ ಹಿಡ್ದು ಒಂದು ಟೇಸ್ಟ್ ಬೇತೆ ಉಂಡು ಎಂಗ್ಲೆಲ್ಲ ಟೇಸ್ಟ್ ಇಷ್ಟ ಅಂಚನೆ ತವಾ ಫ್ರೈಲ ಇಷ್ಟ ಅಂಡೆ ಅಂಚ ನೆಕ್ಸ್ಟ್ ನನ್ನವರ ಮಂತ್ ತೂವೋಡು ತವಾ ಫ್ರೈ ಏನು ಫಸ್ಟ್ ಟೈಮ್ ಅಂತನೇ ಬಾಲೆಗ ಬಾರಿ ಇಷ್ಟ ಆದಿತ್ತು ನಾಯೆಲ್ಲ ತಿಂತೆ ಪಪ್ಪಾಯಿದು ಒಂಜಿ ದೈ ಇತ್ತುಂಡು ರೆಡ್ ದೈ ಉಂಡು ಅಂಚ ರೆಡ್ ದೈ ಇಟ್ಲ ಒಂಜಿ ಮೂಜಿನಾಲ್ ಆದಿ ಇತ್ತುಂಡು ಅಂಚೆ ಮುರಾಣಿದ ಇಂಚಿ ಬಾಲೆ ಕಾತುಗುಳದು ಇತ್ತೆ ಪಪ್ಪಾಯಿ ಬೋಡು ಒಂದು ಅಂಚೆ ಇನಿ ಒಂಜಿ ಪರ್ಂದದು ಇತ್ತನ ಅಂಚೆ ಕೊಯ್ದು ಕಂತದು ಮೂರ್ದು ಪೂರ ದೀತೆ ಆಗ ತಿನಿಯರೆಂದು ಆಗೊಂದು ಮಾತ ಇಷ್ಟ ಆಪುಂಡು ಫ್ರೂಟ್ಸ್ ಮಾತ ಆಗ ತಿನಿಯರ ಕೊರಡಂಡ ಇನ್ನು ಕಟ್ ಮಂತ್ ಕೊರಡು ಸಣ್ಣ ಕಟ್ ಮಂತದು ಐಕ್ ಸ್ಪೂನ್ಲ ಪಾಡ್ದು ಕೊರಡು ಬೊಕ್ಕ ತಿನ್ನೋ ಒಂದು ಕುಳ್ಳು ಬೇಣಾತೆಗೆ ಒಂದು ಸಾಟರ್ಡೆ ನೈಟ್ದ ಚೂರು ಕ್ಲಿಪ್ಪಿಂಗ್ಸ್ ಇತ್ತು ನಂಚೆ ನೆಟ್ ಆ್ಯಡ್ ಮಂತ ಒಂದುಲ್ಲೆ ಚಿಕನ್ ಹಣ ತಿತ್ತೆ ನಂಚೆ ಇಟ್ಟು ಒಂತೇನು ಕತ್ತಲೆಗೆ ನಂಡದು ಚಿಕನ್ ಡ್ರೈ ಮಂತನೆ ಚಿಕನ್ ಮಸಾಲೆ ಪಾಡ್ದು ಹಲೋ ಗೈಸ್ ವೆಲ್ಕಮ್ ಟು ದಿ ಚಾನಲ್ ಮುರಣಿ ಥರ್ಸ್ಡೇ ವ್ಲಾಗ್ ಸ್ಟಾರ್ಟ್ ಮಂತದೆ ಐನ ಇದಕ್ಕೆ ಕಂಟಿನ್ಯೂ ಮಾಡ್ತು ಎರಡನೇ ಆಯ್ಚಿ ಇನ್ನಿತ್ತೆ ಸಂಡೇ ಇನ್ನಿತ್ತೆ ಮಂತ ಒಂದುಲ್ಲೆ ವ್ಲಾಗ್ ಅಡಿಗೆದ ಮೇಲೆ ಮಾತಾಂಡು ಕೋಡೆನೆ ಕೋರಿ ಹಣ ತಿತ್ತೇರು ಅಂಚೆ ಇಲ್ಲಿ ಗಸಿ ಮಂತನೆ ಕೋಡೆ ಚೂರು ಆಡಿಗೆ ಡ್ರೈ ಮಂತಿತ್ತೆ ನೈಟಿಗೆ ಅಂಚೆ ಒರ್ನೇನು ಗಸಿ ಬಂತನೆ ಚಪ್ಪೆ ಮುಂಚೆ ಕಮ್ಮಿ ಬಾಡ್ದು ಸಾರು ಗಸಿ ತಲೆಕ ಬಂತಿತ್ತೆ ಬೈಯಗೆ ಸೇಮಿಗೆ ಮನ್ಪುಗ ಅಂದು ಅಂಚ ಇತ್ತೊಂಜಿ ಬೇಲೆಳು ರಾಡಿ ದಿಂಚಿ ಮನ್ಪೇರೆ ಪಿದಾರ್ದು ಬಾಕಿ ಆತಂಡು ಒಂತೆ ಬಿತ್ತಲು ಬುರೊಂಡು ತರಕಾರಿದ ಮುಖಮುರಣೆ ಒಂಜಿ ಪೂತ ಆನ್ಲೈನ್ ಆರ್ಡರ್ ಮಂತನ ಪೂತದೈತೆ ಬಿತ್ತು ಬುರೊಂಡು ಅಂಚೆತ್ತೈನೆ ಬಿತ್ತು ಬಾಡ್ಗ ಅಂದು ಏನು ನೆಟ್ಟು ಈತ ಬಿತ್ತುಂಡು ಅಯ್ಯೋ ನಮ್ಮನೆದುಂಡು ಚೈಡಿ ಕೆಲವು ಇತ್ತೆ ಪಾಠ ಹುಡ್ಕಾಂಡು ದಾದಾಪುಂಡು ತೂವೋಡು ಕೊಂತೆ ಮೊನ್ನೆ ಇಲ್ಲಡೆ ಹೋದಿಪ್ಪುನಾಗ ಮೆಂತಿ ಕೆಲವು ತರಕಾರಿ ಬಿತ್ತದ ಗೊತ್ತಾಳು ಅಂಚೆ ಐನ ಪಾಠ ಉಂಡು ದಾದಾಪುಂಡು ತೂಕಾಂಡು ಬಾಳೆ ಗೊಲ್ಪುಡು ದಿಂಚಿಗೆ ಹಾತು ಉಳ್ಳದೆ ದೈನಡಿ ಏರೆ ಅಂಡದೆ ಮಣ್ಣಡು ಗೊಬ್ಬರ ಹಾಕುಂಡ ತಾಂದು 2 3 4 ಇಲ್ಲೇ ಕಾಣ್ಲಿ
ನೆಟ್ ಉಂಡು ಬೇತೆ ಬೇತೆನೆ ವಿಂಟರ್ದ ಬೇತೆ ಸಮ್ಮರ್ದ ಬೇತೆ ಅಂದ ಇಟ್ಟು ನಾಡ್ದು ದೆಪ್ಪೋಡು ಅಂಚ ಒಂಚೆದ ಒಂದು 4 ದೆತ್ತೆ ಆಯ್ತೆ ನಾಡ್ದೆ ಬಚ್ಚಿದು ಕೊಂಡು ಅಂಚೆ ಒಂದು 5 ಪ್ಯಾಕೆಟ್ ನಾಡ್ದು ದೆತ್ತೆ ಆಯ್ತೆ ಅಂಚೆ ಬಿತ್ತಬಾರ್ದು ತೂಕದ ಅದು ಹಾಕೊಂಡು ಒಂದು ತೂಕ ಒಂದು ದೈನಡಿಯರೆಂದೇ ಆನ್ಲೈನ್ ಪ್ಲಾಸ್ಟಿಕ್ನ ಆರ್ಡ್ರ್ ಅಂತಿತ್ತಾನೆ ಮೀಶೋಡದನ ತೆತ್ತಾನೆ 35-40 ಅದನ್ನ ಪೀಸಸ್ ಬರ್ಕೊಂಡು ಕ್ವಾಲಿಟಿ ಲೆಡ್ಡೆ ಉಂಡು ದಪ್ಪ ಉಂಡು ಪ್ಲಾಸ್ಟಿಕ್ಲ ದೈನಡಿಯರ ಪೂರ ಎಡ್ಡೆ ಉಂಡು ನೆಕ್ಸ್ಟ್ ವ್ಲಾಗ್ ಅಮ್ಮನಿಲ್ಲಾಲ್ದ ವ್ಲಾಗ್ ಆದಿಕೊಂಡು ಆಟಿ ಆಯ್ತು ಅಂಚಾರ ಹೋದ್ ಬರ್ಕ ಅಂದು ಇನ್ನಿತ್ತ ವ್ಲಾಗ್ ಗೀತೆ ಈ ಒಂದು ವ್ಲಾಗ್ ನಿಕ್ಲಾಗಿ ಇಷ್ಟ ಆದಿತ್ತನ ಪ್ಲೀಸ್ ಒಂದು ಲೈಕ್ ಕೊರ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಅನ್ಪಂದಿತ್ತು ಒಂದಿತ್ತಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಂತ ಸಪೋರ್ಟ್ ಮಾಡ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.